ಸೊ ಹೆಲೋ ಗೈಸ್, ಯಾನ್ ಫಸ್ಟ್ ಟೈಮ್ ಈ ಮಿನಿ ವ್ಲಾಗ್ ಟ್ರೈ ಮಲ್ತೊಂದುಲ್ಲೆ. ಸಂಡೆ ಒಂಜಿ ರಜೆ ಇತ್ತಿನಂಚನೆ ಇಲ್ಲಗ್ ಪೋದು ಬರ್ಕ ಪಂದ್ ಇಲ್ಲ ಪೋಂದುಲ್ಲೆ. ಈ ಬರ್ಸ ಉಂಡತೆ ಒರ ಬರ್ಪುಂಡು ಪೋಪುಂಡು ಬರ್ಪುಂಡು ಪೋಪುಂಡು ದಾದ ಪನ್ಪುಂಡು ಬರ್ಸದ ಅವಸ್ಥೆನೆ ಅವಸ್ಥೆ. ಅಂಚ ಇಲ್ಲಗ್ ಪೋಯಿಂದ್ ಮನಸಾದ್ ಇಲ್ಲ ಪೋಯಿ ಮುಟ್ಲಕನೆ ಫಸ್ಟ್ ಪೋಯಿನಿ ಎಂಕಲ್ನ ಇಲ್ಲದ ತೋಡುದಲ್ಪ. ತೋಡುದಲ್ಪ ತರು ಮೀನ್ಲೆಗ್ ಅರಿ ಪಾಡ್ದ್ ಐನ್ ತೂಪುನ ಖುಷಿಯೇ ಒಂಜಿ ಬೇತೆ. ಮಲ್ಲ ಮಲ್ಲ ತರು ಇತ್ತಾಂಡ ಅವು ಕ್ಯಾಮರದ ಕ್ಲಾರಿಟಿ ಇಜ್ಜಂದೆ ಅವು ತೋಜೊಂದಿಜ್ಜಿ ಸಮಟ್. ಸೊ ಅವು ಆಯಿಬೊಕ್ಕ ಅಕ್ಕ ಪಂಡೊಲು ಸೀದಾ ಕೆರೆತಡೆ ಪೋಯಿ ಪಂದ್. ಸೊ ಅಂಚ ಎಂಕುಲು ರಡ್ಡ್ ಜನಲ ಸೇರೊಂದು ಕೆರೆತಡೆ ಪೋವೊಂದುಲ್ಲ. ಸೊ ಕೆರೆತಲ್ಪ ಪೋನಗ ಮಸ್ತ್ ಒಂತರ ಮರಕುಲು ಪೂರ ಫುಲ್ಲ್ ಚಂಡಿ ಚಂಡಿ ಆದ್ ಆ ನಮುನೆ ಬರ್ಸ ಇತ್ತ್ಂಡ್. ಉಂದು ತೂಲೆ ಈಂದ್‌ದ ಮರ ಐತ ಬೇರ್ ತೂಲೆ ವಾ ನಮುನೆ ಉಂಡು ಪಂದ್. ಬೊಕ ನೆಕ್ಸ್ಟ್ ಇಂಚಿ ಬನ್ನಗ ಎಂಕ್ಲೆಗ್ ತಿಕ್ಕಿನಿ ಸನ್ಯಾಸಿಕಾಯಿ. ನಿಕುಲು ನೆಕ್ಕ್ ದಾದ ಪನ್ಪರ್ ಪಂದ್ ಕಮೆಂಟ್ ಮನ್ಪುಲೆ. ಉಂದು ಸನ್ಯಾಸಿಕಾಯಿನ್ ಉಪ್ಪು ನೀರ್‌ಡ್ ಪಾಡ್ದ್ ಇಪ್ಪುವೆರ್ ನೆತ್ತ ಉಪ್ಪಡ್ ಮನ್ಪುವೆರ್. ಸೊ ಉಂದು ಕಾಯಿ ಇಂಚ ಇಪ್ಪುಂಡು ಸೇಮ್ ದ್ರಾಕ್ಷಿ ಲಕನೆ ಪರ್ಂದ್‌ನಗ ತೂಲೆ ಈ ಕಲರ್ ಬರ್ಪುಂಡು ಉಂದುಲ ದ್ರಾಕ್ಷಿ ಇಂದೇ ಎನ್ನರ್ ದ್ರಾಕ್ಷಿ ಲಕನೆ ತೋಜುಂಡು ಬಟ್ ಉಂದೆಕ್ ಎಂಕುಲು ಸನ್ಯಾಸಿಕಾಯಿ ಪಂದ್ ಪನ್ಪ ನಿಕುಲು ದಾದ ಪನ್ಪರ್ ಪಂದ್ ಕಮೆಂಟ್ ಮನ್ಪುಲೆ. ಕೆರೆಕ್ ಪೋಪುನ ಸಾದಿ ಎಂಚ ಉಂಡು ಪಂದ ನೂರೊಂದು ಪತ್ತೊಂದು ಪೋಡು ನಿಕುಲು ನೆಟೆಡ್ದೆ ತೂನಗನೆ ಗೊತ್ತಾಪುಂಡು ಕೆರೆಟ್ ಏತ್ ನೀರ್ ಜಿಂಜಿದುಂಡು ಪಂಡ ಮಿತ್ತ್ ಮುಟ್ಟ ಬೈದುಂಡು ನೀರ್. ಅಂಚ ತಿರ್ತ್ ಜತ್ತುದು ಪೋಯಿಂದ್ ಪೋವೊಂದುಲ್ಲ. ಕೆರೆಕ್ ಜತ್ತ್ ಪೋಯಿಲಕನೆ ಮೀನ್ ತೂದು ಮಸ್ತ್ ಖುಷಿ ಆಂಡ್ ರಾಶಿ ರಾಶಿ ಕಿಜನಿಲ್ ಇತ್ತ ಕ್ಯಾಮರಡ್ ತೋಜೊಂದಿಜ್ಜಿ ಆಂಡ ಮಲ್ಲ ಮಲ್ಲ ಕಿಜನಿಲ್ ಒಂಜಿ ಕಜಿಪು ಮನ್ಪುನಾತ್ ಮಲ್ಲ ಕಿಜನ್ ಎಂಕಲ್ನಲ್ಪ ಏರ್ಲ ತೂತುಜೆರ್ ಅತ್ ನನಲ ತೂದು ಅಂಚನೆ ಬುಡ್ತೆರ ಗೊತ್ತುಜ್ಜಿ ನನಲ ಪೋತುಜೆರ್ ಪತ್ತರೆ ಆತ್ ಮಲ್ಲ ಮಲ್ಲ ಕಿಜನಿಲ್ ಇತ್ತ. ಅಲ್ತುರ್ದು ಸೀದಾ ಇಲ್ಲಗ್ ಬತ್ತ. ಇಲ್ಲಗ್ ಬನ್ನಗ ಈ ಪೂ ತೂಲೆ ಏತ್ ಶೋಕುದ ಸುಗಂಧಿ ದುಂಬುದ ಕಾಲಡ್ ಏತ್ ಇತ್ತ್ ಫ್ರೆಂಡ್ಸ್ ಯಾನ್ ಫಸ್ಟ್ ಟೈಮ್ ಮಿನಿ ವ್ಲಾಗ್ ಟ್ರೈ ಮಲ್ತಿನಿ ನಿಕ್ಲೆಗ್ ಇಷ್ಟ ಆತ್ಂಡತೆ ಬೊಕ ದಾದೆ ತೂಪುನಿ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಟಾಟಾ.